ಹಾಯ್ ಮಾತೆರೆಗಳ ನಮಸ್ಕಾರ ಎನ್ನ ರಾಮ್ದೀಪ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಸ್ವಾಗತ. ಯಾನಿನಿ ಸುಲಭ ವಿಧಾನಡ್ ಇಂಚ ಸಜ್ಜಿಗೆ ರೊಟ್ಟಿ ಮಲ್ಪುಲಿ ಪಂದ ನಿಕ್ಲಿಗೆ ತೋಜಾವೆ ಬಲೆ ತೂಕ ಸುರುಕಾದ ತುಲೆ ನಮ್ಮ ಅರ್ಧ kg ದಾತ ತಪ್ಪ ಸಜ್ಜಿಗೆ ತೊಂಗ ಪಂಡ ನೆಟ್ಟನ್ನು ಒಂಜಿ ಕಪ್ಪುದಲ್ಲ ಒಂದು ಅರ್ಧ kg ದಾತ ಉಂಡು. నేనొంచి పాత్రకి పాడుకతులే ಐದು ಬೊಕ್ಕಯ್ಯನ ಒಂಜಿ ಈತ್ ಮಲ್ಲ ಗ್ಲಾಸ್ ಇರ್ತೋಲೆ ಸೇರ್ದೆ ತೊಂದೆ ನೇನಿಕ್ಕೆ ಪಾಡ್ಲೆ ಒಂಜಿ ಗ್ಲಾಸ್ ಪಾಡ್ಯ ಅಂಚೆ ನಿಕ್ಕಲು ಕುಡೊಂಜಿ ಗ್ಲಾಸ್ ನಿಕ್ಕ ಪಾಡೋಡು ಒಟ್ಟಿಗೆ ನಮ್ಮ ರೆಡ್ ಗ್ಲಾಸ್ ದಾತ ಬೇರ್ ಪಾಡ್ಕ ರೆಡ್ ಗ್ಲಾಸ್ ಬೇರ್ ಪಾಡ್ಲೆ ಐದು ಬೊಕ್ಕ ನೀನಂತ ಸೋಕಾದು ಮಿಕ್ಸ್ ಮಾಡಬೇಕಲ್ಲ ಸೋಕ್ ಮಿಕ್ಸ್ ಮಾಡಬೇಡ ನೆಕ್ಕು 2 ಟೇಬಲ್ ಸ್ಪೂನು ಸಕ್ಕರೆ ಪಾಡ್ಡೆ ನಿಕ್ಲಿಗೆ ಒಂದೊಂದು ಸ್ವೀಟ್ ಬರ್ತದೆ ಬೊಕ್ಕ ನಿಕ್ಕು ರುಚಿಗೆ ಬೋಡಾಯಿನ ಅಂತ ಉಪ್ಪು ಪಾಡ್ಲೆ ಅಂತ ಪಾಡ್ಲೆ ಸುರುಕು ಪಾಡೋಲ್ಲ ಅದಕ್ಕೆ ನಿಕ್ಲಿಗೆ ತೂದು ಪಾಡ್ಲೆ ಬೋಡಾಯಿನ ಅಂತ ಪಾಡೋಣ ಅಂಡ ನೇಲಂಚಿನಿ ಸೋಪ್ ನಿಕ್ಲಿ ಮಿಕ್ಸ್ ಮಾಡ್ಕೊಡು. ಇದು ರೆಡ್ ಕಾಯಿ ಮುಂಚಿ ರೆಡ್ ಹೆಸರುದಾತ ಬೇವ್ರ ಸೊಪ್ಪು ಒಂಚು ಗಂಟೆ ನೀರುಳ್ಳಿ ಪಾಡು ನೀನು ಕಟ್ ಮಾಡ್ತೀರಿ ಸಣ್ಣ ಸಣ್ಣ ಮುದ್ದು ಬೀಳೆ ಇತನಕ್ಕೆನ ಗ್ರೀನ್ ಚಿಲ್ಲಿ ಪಾಡೋದಲ್ಲ ರೆಡ್ ಗ್ರೀನ್ ಚಿಲ್ಲಿ ಕಾಯಿ ಮುಂಚೆ ಅಂಚನೆ ರೆಡ್ ಹೆಸರು ಬೇವ್ರ ಸೊಪ್ಪು ಒಗ್ಗರಣೆ ಸೊಪ್ಪು ಬೊಕ್ಕ ಒಂಚು ಗಂಟೆ ನೀರುಳ್ಳಿ ಕಟ್ ಮಾಡ್ತಿದ್ದಿರ್ತದೆ ಐನ್ ಪಾಡೋದಿಲ್ಲ ಕುಡಂಚೆ ನೀನು ಸೋಕ್ ಮತ್ತು ನಿಕ್ಕಲು ಮಿಕ್ಸ್ ಮಲ್ಕೊಡು. ಐದು ಬೊಕ್ಕ ನಿಕ್ಕಲು ನಿಕ್ಕ ಒಂಜಿ ಗಡಿ ತಾರಾಯಿ ಪಾಡೋದು ತುಲೆ ಅನ್ನೊಂಜಿ ಕಪ್ಪದ ತಾರಾಯಿ ಪೇರೆ ಇದ್ದಿತ್ತ ಇದು ಒಂಜಿ ಗಡಿ ಉಂಡು ನೆಟ್ಟ ನಾನು ಎಕ್ಕ ಪಾಡು ಸೋಕು ಮಿಕ್ಸ್ ಮಾಡ್ತದೆ ನಾಡು ನಿಕ್ಕಲು ತಾರಾಯಿ ಪಾಡ್ಯ ನನ್ನ ಆಯ್ನಾತ ನಿಕ್ಲಿಗೆ ಸಜ್ಜಿಗೆ ರೊಟ್ಟಿ ಟೇಸ್ಟ್ ಬರ್ಬೋದು ರುಚಿ ಬರ್ಬೋದು ಏನು ಶೂಟ್ ಮತ್ತು ಮಿಕ್ಸ್ ಮಲ್ಪಲೆ ಫುಲ್ಲು ತೊಲೆ ಇದು ಸೋಕಿತ ಮಿಕ್ಸ್ ಅಂತೊಲೆ నేను నిక్కులు 15 ಮಿನಿಟ್ಸ್ ಮುಂಚೆನೆ ಬಾಯಿ ಮುಚ್ಚಿದೆ ತಿಯೋಡು ಪಂಡ ನಿಕ್ಕತೆ ಬೇರು ಪೂರ ಪಾಡ್ನೇದಾದ್ರೆ ಮಿಕ್ಸ್ ಮಾಡ್ತದೆ ಏನೇದಾದ್ರೆ ಅದೊಂದು ಸ್ಮೂತ್ ಬರ್ಕೊಂಡು ನಿಕ್ಲಿಗ ಒಂದು 15 ನಿಮಿಷ ನಿಕ್ಕಲು ಇಂಚೇನೆ ನಿಂದಿಲೆ ಬಾಯಿ ಮುಚ್ಚಿದೇಲೆ ಇರ್ತದೆ ಇದು 15 ನಿಮಿಷ ಅಂಡಾಯ್ತು 15 ನಿಮಿಷ ಹೋಗ್ಬೇಕು ನೆನೆ ಅಂದೆ ತೊಂದಲ್ಲ ಇದನ್ನೆಲ್ಲ ಗ್ಯಾಸ್ ಆನ್ ಮಾಡ್ತದ ನಾನು ಕಾವಲಿದಿ ಒಂದಲ್ಲ ನಿಕ್ಲೆ ಚೂರು ಬೆಚ್ಚ ಒಂದು ಬಂದಾಗ ನಿಕ್ಕಲು ತುಪ್ಪ ಪಾಡ್ಲೆ ನಿಕ್ಕನ ಸಜ್ಜಿಗೆ ಪಾಡೊಂದಲ್ಲ ತೊಲೆ ಮತ್ತು ಏನಂತ ನಿಕ್ಲೆ ಎಷ್ಟು ಬೋಟ್ ಅಡ್ಜಸ್ಟ್ಮೆಂಟ್ ಮಾಡ್ತದೆ ಆಗ್ತದೆ ತೆಲ್ಪ್ ಮಲ್ಪಲೆ ಅಂತ ತೊಲೆ ಇದು ತೆಲ್ಪ್ ಮಲ್ಪೆ ಆಗ್ತಾನೆ ಇತ್ತನೆ ನಮ್ಮ ಬಾಯಿ ಮುಚ್ಚಿದ್ದೀಗ ಇದನ್ನು ಓಪನ್ ಮಾಡ್ಕೆ ತೂಕ ನಿಂದು 15 ನಿಮಿಷಕ್ಕೆ 15 ನಿಮಿಷ ಟೋಟಲ್ 10 ನಿಮಿಷ ನಿಂತು ಬೇಪಾಡ ಇದೆಲ್ಲ ಲಕ್ಕಾಗತ್ತದ ಮಗದ ಪಾಡಿರ್ತದೆ ಶೋಕ ಬೈದಂತಲೆ 2 ನಿಮಿಷ ಅಂತೀನಿ ಸೈಡ್ ಬೇಯ್ತಲೆ ಮತ್ತೆ ಕೂಡ ಸೈಡ್ಲ ಬೇಯ್ತಂತಲೆ ಶೋಕ್ ಬರ್ತಂತಲೆ ಕುಲ್ಲ ಈ ರೆಸಿಪಿನ ಟ್ರೈ ಮನ್ಪುಲೆ ಎನ್ನ ಈ ರೆಸಿಪಿ ನಿಕ್ಲಿಗೆ ಲೈಕ್ ಆಂಡ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪಡೆ. ಥ್ಯಾಂಕ್ ಯು ಆಲ್.